ಹಾಯ್ ಹಲೋ ನಮಸ್ಕಾರ Deekitchen ಇನ್ ತುಳು ಚಾನಲ್ಗೆ ಮಾತರೆಗ್ಲ ಸ್ವಾಗತ ಸುಸ್ವಾಗತ. ಯಾನು ದಿವ್ಯ ಹರಿಪ್ರಸಾದ್. ಇನಿ ಯಾನು ಚೀಸ್ ಬೊಕ್ಕ ಚಿಲ್ಲಿ ಮಸಾಲ ಕಾರ್ನ್ ಎಂಚ ಮಲ್ಪೊಂದು ಪಂದು ತುಪ್ಪ ಒಂದಲ್ಲ ಒಂಜಿ ಬನಲಿಗೆ ನೀರು ಮೈತದು ಐಕ್ ಉಪ್ಪು ಅಂಚೆನೆ ಜೋಳನ ಪಾದು ಬೇಯರೆ ದೀಕ ಈ ಜೋಳ ಜಾಸ್ತಿ ಬೇಯರ ಬಲ್ಲಿ ನಿಕಲು ಜಾತ್ರೆದ ಟೈಮ್ ಮುಡು ತಿಂದಿಪ್ಪಾರು ಅತ್ತನ ಓಲ ಅಂಡಾಲ ಮಾರೊಂದಿಪ್ಪೇರು ನೀರಾಗ್ತದೆ ಒಂಜಿ ತೋಪು ಗುದಿ ಒಂದೆ ಇತ್ತೆ ಸುರುಕು ಚಿಲ್ಲಿ ಮಸಾಲ ಕಾರ್ನ್ ಎಂಚ ಮಲ್ಪುಂತು ಒಂದು ವರ್ಕ ಅವೇ ಒಂಜಿ ಬಾಜನೆಗ್ ಅತ್ತನ ಕಾವಲಿಗೆ ಆಪುಂಡು ಕಾರ್ನ್ ಪಾರ್ದು ಐಕ್ ಬಟರ್ ಪಾರ್ದು ಶೋಕ್ ಮಿಕ್ಸ್ ಮಲ್ಪುಗ ಇತ್ತನೆಕ್ ಚೂರು ಉಪ್ಪು ಅರ್ಧ ಚಮಚದ ಅದು ಮುಂಚಿದ ಪೊಡಿ ಒಂಜಿ ಕಾಲ್ ಚಮಚದ ಅದು ಜೀರಿಗೆದ ಪೊಡಿ ಕಾಲ್ ಚಮಚದ ಅದು ಚಾಟ್ ಮಸಾಲ ಒಂಜಿ ಕಾಲ್ ಚಮಚದಾತು ಎಡ್ಡೆ ಮುಂಚಿದ ಪೊಡಿ ಪಾರ್ದು ಮಿಕ್ಸ್ ಮಲ್ಪುಗ ನಿಕ್ಲೆ ಖಾರ ಜಾಸ್ತಿ ಬೋಡಾಂಡ ಜಾಸ್ತಿ ಪಾಡೋನ್ಲೆ ಇತ್ತನೆಕ್ ಚೂರು ಲಿಂಬುದ ಜ್ಯೂಸ್ ಪಾಡ್ಗ ಪಾಡ್ದು ಮಿಕ್ಸ್ ಮಲ್ಪುಗ ಕುಡೊಂಜಿ ಬಗೆತ ಚೀಸ್ ಮಸಾಲ ಕಾರ್ನ್ ಎಂಚ ಮಲ್ಪುನ ತೂಕ ಸೇಮ್ ಪ್ರೊಸೀಜರ್ ಸುರು ಒಂಚಿ ಅವೇ ಬ್ಯಾನಲೆಗ್ ಜೋಳ ಪಾರ್ದು ಐತ ಮಿತ್ತು ಬೆಣ್ಣೆ ಶೋಕ ಐತು ಮೆಲ್ಟ್ ಆವಡ್ ಚೂರು ಉಪ್ಪು ಮುಲ್ಪ ಕಟ್ ಮಲ್ದಿನ ಕಾಯಿ ಮುಂಚಿ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಪಾರ್ದು ಮಿಕ್ಸ್ ಮಲ್ತೊಂದುಲ್ಲೆ ಇತ್ತೆ ಚೀಸ್ ಪಾಡೊಂದುಲ್ಲೆ ಆಂಡ್ ಆತೆ నేను ಶೋಕ್ ಮಿಕ್ಸ್ ಮಲ್ತದು
2 ಬಗೆತ ಮಸಾಲಾ ಕಾರ್ನ್ ಮಲ್ದೆ ಓ ಕಾರ್ನ್ ನಿಕ್ಲೆಗ್ ಇಷ್ಟ ಆಪುಂಡು ಪಂದೆ ಇಂಕ್ ಕಮೆಂಟ್ ಮನ್ಪ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ Deekitchen in Telugu ಚಾನಲ್ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ದು ಜರ ನನ್ನಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ಟೇಕ್ ಕೇರ್.